రెడీ అవుతా ఆడ బర్స కాబట్టి బర్స ఉండు వాళ్ళకి ఎంచ పోకుండా 200 అయితే చావునుండి నావునుండి పనంతా సర్దిచ్చు అన్నదాన్ని చెన్నగ తప్పు డ్రీమ్ బ్యాంక్ డ్రీమ్ అయ్యలేకుండా ఉంటారా అందుకేం పోతాం ఆడపిల్ల పోయి లోలు ಕೀರ್ತಿನ ಕಿಶೋರ್ ಕಿಶೋರ್ ಹತ್ತು ಮಾರಿ ವೆಲ್ಕಮ್ ಬ್ಯಾಕ್ ಟು ಎನ್ ಚಾನಲ್ಗೆ ಕಾರ್ಲಾ ವ್ಲಾಗ್ಸ್ಗೆ ಇನಿ ಮದ್ಮೆ ಇದೆಂಕಲು ಮೂಲ ಗಾಡಿ ಡೆಕೋರೇಷನ್ ಮಾಡಿ ಬರ್ಬೈದೀನಿ ಜೋರ್ ಬರ್ಸ ಅಂಚ ಇತ್ತೆ ಎಂಕಲು ಮೂಲು ಸುಶಾನ್ ಉಲ್ಲೆ ಬೊಕ್ಕ ಪವನ್ ಉಲ್ಲೆ ಅಂಚ ಡೆಕೋರೇಷನ್ ಆತಲ್ಲ ಬರ್ಸಗೆ ಪೂರ ಒಂದು ಜಿಲ್ಲಾಗ ಇಲ್ಲ ಕೈತಲ್ಲ ಅಂತ ಅದನ್ನು ಅಂಚ ಇತ್ತ ಅವ್ಳು ಮಂಗೆ ಇರಲಿಲ್ಲ ಮಾರೆ ತಗೊಂಡ್ರೆ ಇರ್ಲಿದ್ದಿ ಗಾಡಿ ಅಂಚೆ ಎಂಕ್ಲೇನು ಮೂಲು ಕುಲ್ಲಾದೇವ್ರು ಗಾಡಿ ತೂವಾರೆ ಇದನ್ನ ಪಿದಾಡು ಮಸ್ತ್ ಬೇಲಂಡು ಪಿದಾಡ್ತುಜಿ ಅಂಚ ತೂಕ ಮದ್ಮೆ ಏನಾಪನ್ ತೂಡು ಎಂಚ ಕಟ್ಟುವೇರನ್ ತೂಡು ತಾಳಿ ಎಂಚ ಕಟ್ಟುವೇರನ್ ತೂಡು ಅದೇ ಬೊಕ್ಕ ಬೈಯಾಗ ಪೂರ ಮಸ್ತ್ ಸ್ಪೆಷಲ್ ಉಂಡು ಇಲ್ಲಾಡು ಅದ ಐಕ್ ರೆಡಿ ಮಾಡ್ಕೊಂಡು ಮಸ್ತ್ ಸರಿ ಬೊಕ್ಕ ಪಿದಾಡ್ತಿಕ್ವೇನೆಗಲೆ ನಾನು ಒಮ್ಮೆಗಿನ ಕಾಡು ಬೆಚ್ಚ ಕಾಡ್ದ ಮಸ್ತ್ ಬೆಚ್ಚ ಕಾರ್ಡ್ ಕುಲ್ರ ಒಂದೆ ಕುಲ್ಲುಜೆಗೆ ಕಾಡೊಂದು ಇಶ್ಯೂ ಆತನು ಐಕ ಆಯ್ತ ಬೆಚ್ಚ ಹೊಡಿತು ಕಾರ್ಡ್ ಕುಲ್ಲುಜೆಗೆ ಅಂತ ಸರಿ ಎಂಕಲು ಪಿದಾಡ್ದು ಬೊಕ್ಕ ತಿಕ್ವಾ ಬಾಯ್ ಸೊ ಇತ್ತ ಎಂಕುಲ್ ಮಾತ ರೆಡಿ ಆಯ ಮಾತೆ ರೆಡಿ ಆತೇರು ಜೋರ್ ಬರ್ಸ ಬರೋದುಂಡು ಹಾಲು ಪೋರ ಒಂದಿಜ್ಜಿ ಬಿದಾಡಿ ಬರ್ಸ ಬಲ್ಲೆ ಬರ್ಸ ಬರ್ಕೊಂಡು ಒಳ್ಳ ಮದ್ಮೆ ಕೀರ್ತಿನ ಕಿಶೋರ್ ಕಿಶೋರ್ ಹತ್ತು ಮಾರಿ ನೀವೇ ಮಲ್ತೇರು ಒಂದು ಮುಂದೆ ಹೀರೋ ಹೀರೋಯಿನ್ ಇದಲ್ಲ ಹೀರೋ ಹೀರೋಯಿನಿ ಬಲ್ಲರು ಬಲೆ ಬಲೆ ಒಟ್ಟು ಕುಂತ್ಲೆ ಚೂರು ಕಲ್ಲ ಹೀರೋ ಹೀರೋಯಿನಿ ಸೊ ತುಲೆ ಮೂಲ ರೆಡಿ ಆತೇರು ಪೂರ ಪಲ್ಲೆದಲ್ಲ ಅಂಚ ಮೂಲು ಮದ್ಮಲ್ ಅರೆ ಮದ್ಮಲ್ ಎಂತ ಹೋಜದು ಜಿ Today is our wedding. Come, let's join. ಕಮ್ಮಿದ ಇಂಗ್ಲೀಷ್ ಅವು ಒಂದು ಮದ್ಮಲೆ ಅಪ್ಪೆ ಮದ್ಮಲೆ ಅಪ್ಪನ ಬೇಲೆನ ಆಪುಜಿ ಹಾಯ್ ಅಲ್ಲೇ ಮೂಲು ಹಿರಿಯನ ನೋಡಿ ಅಕ್ಕ ಮದ್ಮಲೆನ ಅಕ್ಕ ಒಂದು ಒಂದು ಮದ್ಮಲೆನ ಪಪ್ಪ ಅಕ್ಕ ಅಲೆ ಮೂಲ್ತುಲೆ ಮದ್ಮೆ ರೆಡಿ ಆಗುತ್ತದೆ ಮದ್ಮಲೆನ ಮಗಲೆ ಮದ್ಮಲೆನ ಮಗಲ ಮಲ್ಲ ಮಗಲ ಮಲ್ಲ ಒಂದು ಕಿಂಜ ಮಗಲ ಅಲೆ ಎಲಜ್ಜಿದ ಮದ್ಮಯರು ಒಂದು ಇರುವೆರ ಜೋಕುಲು ಮದ್ಮಲ್ಲ ಮಲ್ ಯಾನ್ ಮಲ್ಲ ಮಗಲ ಸೆಕೆಂಡ್ ಲಾಸ್ಟ್ ರೌಂಡ್ ಅವು ಒಂದು ಲಾಸ್ಟ್ ಒಂಚೂರು ಬದಿ ಎಲ್ಲಿ ಅದು ಎಂಕರು ರಡ್ನೆ ತೋಜವ ಅವನ್ ತೋಜೆ ಮದ್ಮಲೆನ ಮಗನ್ ತೋಜವೆ ಅಲ್ಲೇ ಮದ್ಮಲೆನ ಮಗ್ಗೆ ರೆಡಿ ಆವೊಂದುಲ್ಲೇರು ಒಂದು ಮದ್ಮಲೆನ ಪಲಯೆ ಬೊಕ್ಕ ಒಂದು ಮತ ಏನೋ ಹೊಡಿ ನಿಗುಲು ಅರೆಗು ಕಸಿನ್ಸ್ ಎಂಕಲ್ಲ ಎಂಕಲ್ ಮತ ಪೂರ ಕಸಿನ್ಸ್ ಏರೆ ಏನೇನು ಆವಡಂದು ಗೊತ್ತುಜ್ಜಿ ಒಂದೊಂದು ಮದ್ಮಲೆನ ಗಟ್ಟದ ಅದು ಬಿಸಿನ ಬಿತ್ತೆ ಬತ್ತಿ ನನ್ನ ಬಿದ್ದಾಡಿ ನೀದು ಬಿದ್ದಾಡಿ
ಭಯಂಕರ ಇರು ಭಯಂಕರ ಮೂರು ಮತ್ತೊಂದು ಇರ್ಕೊಂಡು ಜ್ಯೂಸ್ ಪಾತಿರ್ಲಿದಲ್ಲ ಅಲ್ಲ ಮೀರ್ಚೂರು ಪಾತಿರ್ಲಿ ತಲ್ಲ ಪಲ್ಲೆ ಮದ್ಮೆದ ಬಗ್ಗೆ ದಾಲ ಎಂಕುಲ 5 ಗಂಟೆಗೆ ಸೀರೆ ತುದ್ಗುಲ್ದ ಮಾರೆ ಯಾನು ಇತ್ತ ಬಿದ್ದಾರ್ದ ಇನಿ ಅನ್ನ ಮದ್ಮೆ ಪೂರ ರೆಡಿ ಆತ ಆಂಡ ಬರ್ಸ ಸಿಕ್ಕಾಪಟ್ಟೆ ಬರ್ಸ ಉಂಡು ವಾಲ್ಗೆ ಎಂಚ ಹೋಗ್ಕೊಂಡು ತೂವೊಂದುಲ್ಲ ಇತ್ತು ಬೈಯಡಿ ತಂದು ಗೊಲ್ಲುಂಡು ಕೆಡಿದ ವರ್ಷ ಉಂಡು ಅಲ್ಲ 25ದ ಮದ್ಮೆ 25ದ ಬೈಯಡನ ಕೇಸರಣ್ಣವಲ್ಲಿ ಸಂಡೇದ ಮದ್ಮೆ 25 ತಾರೀಕುದ ಬಕ್ಕ ನೆಕ್ಸ್ಟ್ ಬೇತೇರ್ಲ ಒಲ್ಲೇರ ಬಲೆ ಒಂದು ಸೆಲ್ಫಿಗೆ ಹೋಗಿ ಮತ್ತೆ ಬಲೆ ಇருந்து ರೈಡ್ ನೋಡಿ ಒಂದು ಮೇರೆ ಮಾಮು ರಾಟಿಲ್ಲ ಪೂರ ಮುರಾಣಿಂಚಿಡು ಪೂರ ವ್ಯವಸ್ಥೆ ಮಾಡ್ದು ಬರೋದಿಲ್ಲ ಮತ್ತೆ ಎಲ್ಲ ನೀವು ಕಾರ್ಯಕ್ರಮದ ಪೂರ ಲೈವ್ ಟಿವಿ ಇಲ್ಲ ಬರ್ಕೊಂಡು ವರ್ಷ ಬಾರಿ ಜೋರು ಮೂರ್ತಾನ ಒಂಚೂರು ಪೋಂಡು ನಾನು ಒಂಚೂರು ಹಾಳು ಹೋದ ಪಾಡು ಮೆಗ್ದಿಲ್ಲ ಪಾತೇರ್ ಬೋಲ್ಗೆ ಚೂರು ಪಾತೇರ ಡಾಯನ ಪಂದಲ್ಲ ಹಾಂ ಏರ್ನ ಮದ್ಮೆ ಬಾಬಾ ಏರ್ನ ಮದ್ಮೆ ಚಿಕ್ಕಿನ ಬಕ್ಕ ಪಾತೇರು ಮುಂತುಲೆ ಗಾಯ್ಸ್ ಮಗುರು ಮುಂತುಲೆ ಒಂಜಿ ಸೆಲ್ಫಿ ರೆಡಿ ಆದ ಬೊಲ್ಲ ಬರ್ಸಡ್ ನಡತ್ತೊಂದು ಕೊಡೆ ಬತ್ತೊಂದು ಬರ್ತೀನಿ ಏರ್ನ ಮದ್ಮೆಗ್ಲಿಂತ ಪೋತೆ ಫಸ್ಟ್ ಟೈಮ್ ಬೊಲ್ಲ ಬರ್ಸಡ್ ಈಗಲ ನಡತ್ತೊ ಮೈದಲ್ಲಿ ಈಗ ನೀನ ಚಂದ ಹೆಂಗಲ್ಲ ಸೀರೆ ಕಲ್ಲರ್ ಚೇಂಜ್ ಆದ ಚಂದ ಗೊಬ್ಬರ ಸೀರೆ ನಮ್ಮನ ಕೈ ಬಂದು ಸೊ ಎಂಕುಲು ಬರ್ಸಡ್ ಮನೆ ಒಂದೇ ಭತ್ತ ಎಂಕುಲು ಬಾರಿ ಬಂಗಡಿ ಎಡ್ಡೆಡು ಭತ್ತ ಮಲ್ಲಿ ಬಂಗಡಿ ಎಡ್ಡೆಡು ಭತ್ತ ಅಂದದು ಅವು ಅಂದು ಬೇಗ ಬೇಗ ಬಿದ್ದಾಡ್ದು ಮದ್ಮೆಗೆ ಬಲಿ ಹುನಸಿಗೆ ಬಲಿ
ಜನ ಏಳು ಜನ ಮುಂದೆ Welcome back to Karla Vlogs.
आइटम ये तो स्माइली है, इस जगह हम किधर? ಅದು ಹಾಂ ಮುಟ್ಟಾಲೆ ಅಂಚನೆ ಕೊಡ್ತಾರೆ ಆದ್ಮೇಲೆ ಎಕ್ಸ್ಪೀರಿಯನ್ಸ್ ಇದಲ್ಲ ಪಲ್ಲೆ ಎಂಚ ಒಂದುಂಡು చావునుండి నావునుండి పలాంటి సర్దిచ్చు డ్రీమ్ భయంకర డ్రీమ్ అయిలకుండా కనగట్టుందా కనసు ನನಸ ಇಲ್ಲಕ ಅದು ಕನಗಟ್ಟಿಲಕನೇ ಅವನು ಕನಗಟ್ಲಕ ನಿಜಾನ ಏನ ಬಂದು ಗೊತ್ತಾವ ಪಲ್ಲೆ ಪಲ್ಲೆ ಏನೇನು ಕನಕಟ್ಟು ಡ್ಯಾನ್ಸ್ ಫೀಲ್ ಅವನು ಬಡವನು ಎಂಕಲ ಬಡವನು ಜೋರು ನಾ ಪಲ್ಪೆನಕ್ಕೆ ಈ ಕನಗಟ್ಟುದಿಲ್ಲ ಕನಕಟ್ಟುಲಕ ಫೀಲ್ ಅವನು ನಿಜ ಪಲ್ಲೆ ನಿಜ ಇಲ್ಲಕ ಭಯಂಕರ ಆನತ ನಾವು ಅಲ್ಲಿ ಕೊಲ್ಲುಗ ಬಲ್ಲಿ ಕೊಯ್ ದೀಪ ಉನ್ನಾಳ ಕೈ ಬರೋದು
ಬಡವನು ನೀನು ಸತ್ಯ. ಚೈನ್ ಭಯಂಕರ. ಬಡವಡು ಪೂರ ಸ್ವಲ್ಪ ಸೈತುದೇ ಪೋತ ಬಡವಡು. ಮಾಲೊಂಡಿ ಅಂದು ಮಲ್ಲ ಭಾರಿ ಮಲ್ಲ. ಅಂದು ಬಡವನ ತೆಗಿನಂತ ಕಾಪಾಡೋಡಗ್ಲೆ ಚಟ್ಕ ಬಡ ಆರು ಪಾಡು ನೋಡು ಕಾತ್ನಲ್ಲಿ ಅರ್ಜೆಂಟ್. ಉಂಟಲ್ಲ वो जागन डाल दो मुश्किल होता है ಒಟ್ಟಗಂತಲೇ ಮತ್ತೆ ಮಾತನ್ನ ಕಾಡ್ತಾರೆ ಅಡಿಪಡ್ಲನ್ನ ಪುಣೆ ಬುದ್ಧಿ ಮಾಡುತ್ತಿತ್ತು.
ಇದಕ್ಕೆ ಬಂದಿದ್ದೀವಿ ಕಾಯಿ ಬಂದು ಬೇಕಾಗಲ್ಲ ఈయనకి వెళ్తుంది ఏంటి జోర్ ఫీలింగ్ ఆయన ఫోకస్ ಮಾಡ್ಕೊಳ್ಳಿ काय बुलबुल काय बुलपण तोला बुलपण तोला अम्मे बुलबुल अम्मे बुलबुल ಓದ್ತೀನಿ ಅಯ್ಯೋ ನನ್ನ ಕ್ಯಾಮರಾಗೆ ಬರ್ತಾನತ್ತ ಹೌದು बुलतारा खाने के पातन आर बुल भाई लोल बुना बुल लेसर का भैया लेसर का भैया लेसर बाहर ओका भैया लेसर का
ತೆಕ್ಕೆ ಬುಲ್ತಿದ್ದೀರಿ ನೀನು ಮಾರೆ ಲಾಸ್ಟ್ ಬುಲ್ತಿನ ತಾರು ಮುಂಚೆ ಬುಲ್ತುನೆ ಕ್ಯಾನೆಡಾ ಲಾಕ್ ವೈಡ್ ಕ್ಲಾರಿಟಿ ಬರ್ಬುಜ್ ಆಡ ಕಾವ್ಯ ಯಾವ ಮುಲ್ಲೇನು ಮೂಲೆ ಬರ್ಪೇರು ನಾನು ಮೂಲೆ ಹೆಚ್ಚಿನ ಸೈಡ್ ಭಲೆ ಏನೋ ಬುಲ್ಪ ಹೊಡ್ಸಿ ಏನೋ ಬುಲ್ಪ ಹೊಡ್ಸಿ ಸಾಮಾನ್ಯ